ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಕಾರ್ಯಕ್ರಮ ತೂಂದು ಪುನಂಚಿನ ತುಳುನಾಡದ ಮುಖ್ಯದ ಬಂಧುಲೆಗ್ ಕುದ್ರೋಳಿ ಗಣೇಶ್ ಪನ್ಪಿನಂಚಿನ ನಮಸ್ಕಾರ ನಿಕ್ಲಿಗೆ ಮಾತ್ರೆಗ್ಲ ನಮಸ್ಕಾರ ಬಂಧುಲೆ ಒಂಜಿ ಪೊರ್ತುಡು ಇಂಚ ಪನೊಂದಿತ್ತೇರು ಕಲಾವಿದಾಗ ಈ ಮಲ್ಪನಂಚಿನ ಕಲೆ ನುಪ್ಪು ಕೊರ್ಪುಣ ಮಾರ ಅಂದ ಪನೊಂದಿತ್ತೇರು ಆಂಡ ಇನಿ ದುಂಬುದಲ ಕಂತಿನ ಪರಿಸ್ಥಿತಿ ಅತ್ತು ಇತ್ತೆ ಕಲಾವಿದಾಗ ಕಲೆಟ್ ನುಪ್ಪುಲ ತಿಕ್ಕೊಂಡು ಆಂಡ ನುಪ್ಪುಡ್ದು ಜಾಸ್ತಿ ಆಯ್ಗ ಕೀರ್ತಿ ತಿಕ್ಕೊಂಡು ಒಂಜಿ ಪಾತೆರೊಂಡದಾದ ಬಂಡ ರಾಜಗ್ ಒಂಜಿ ರಾಜ ಇತ್ತಿನ ಆಯ್ಗ ಆಯ್ನ ಅಧಿಪತ್ಯ ಓಲುಂಡು ತುಲೆ ಆ ಜಾಗದ ಉಲಾಯ್ಡು ಮಾತ್ರ ಕೀರ್ತಿ ತಿಕ್ಕೊಂಡಿಗೆ ಅಂಡ ಕಲಾವಿದೆ ಇಡೀ ಜಗತ್ತಿಗೆ ರಾಜೆ ಕಲೆ ಪನ್ಪಿನಕ್ ಜಾತಿ ಭಾಷೆ ದೇಶ ಕಾಲ ಈತಿ ಮಿತಿ ಒೌಲ ಇಜ್ಜಿ ಆಯನ ಕಲೆ ಬೊಕ್ಕ ಆಯನ ಪ್ರತಿಭೆ ಪೊರ್ಲಿ ತಿಂಡ ಅವು ಜಗತ್ತದ ಮೂಲೆ ಮೂಲೆಗೆ ಮುಟ್ಟುಂಡು ಮಾತ್ರ ತಂದೆ ಮನುಷ್ಯಗ ಬಜಿ ನುಪ್ಪುತ್ತಿಂಡ ಯಾರುಚಿ ಬಜಿ ಸೂರಿತ್ತಂಡ ಯಾರುಚಿ ಕುಂಟಿತ್ತಂಡ ಯಾರುಚಿ ಮನುಷ್ಯಗ ಬೋಡಿತಿನ ಕುಡಂಜಿ ಮಲ್ಲ ವಿಷಯದಾದ ಪಂಡ ಅವು ಮನಸ್ಸಿಗೆ ನೆಮ್ಮದಿ ಕೊರ್ಪಿನಂಚಿನ ವ್ಯಾಕ್ಸಿನ್ ಒಂದು ಈ ಪೊರ್ತುಡು ಒಂದು ಬಾರಿ ಮುಖ್ಯ ಆಪುಂಡು ನಮಕ್ ಕೊರೋನಾ ಪನ್ಪಿನಂಚಿನ ಸೀಕಗೆ ದೇಹಗೂ ವ್ಯಾಕ್ಸಿನ್ ಕೊರ್ಪೇರು ಏರು ಡಾಕ್ಟರ್ ನಕಲ್ ಆಂಡ ನಿಜವಾದ ವ್ಯಾಕ್ಸಿನ್ ಬೋಡಿತಿನ ಮನಸ್ಸಿಗೆ ಟೆನ್ಷನ್ ಆದುಪುಂಡು ಆ ಮನಸ್ಸಿಗೆ ವ್ಯಾಕ್ಸಿನ್ ಕೊರ್ಪಿನಂಚಿನ ಬೇಲೆ ಮಲ್ಪಿನವು ಕಲಾವಿದರು ಕೊರ್ಪಿನಂಚಿನ ವ್ಯಾಕ್ಸಿನ್ ಅವು ರಂಜನದ ವ್ಯಾಕ್ಸಿನ್ ಇಂಚಿನ ಈ ಒಂಜಿ ಉದ್ದೇಶದ ಒಂದು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನಂಚಿನ ಪುಗರ್ತೆದ ಈ ಟಿವಿ ಈತ್ ವರ್ಷದ್ದು ನಿಖಲ ಮನಸ್ಸಿಗೆ ರಂಜನೆ ಕೊರ್ಪಿನಂಚಿನ ಬೆದಬೇತರ ಮನದ ಕಾರ್ಯಕ್ರಮನು ದುಂಬುದೀತನು ಇತ್ತೆ ಮಲ್ತೊಂದು ಪುನಂಚಿನ ಹೊಸ ಪ್ರಯತ್ನ ಅವು ತುಳು ನಾಟಕ ರಂಗದ ಪ್ರಬುದ್ಧ ಕಲಾವಿದರನ್ನು ಒಂಜಿ ಕಡೆ ಒಟ್ಟು ಮಲ್ತದು ಆಕನ ಪ್ರತಿಭೆನು ಅನಾವರಣ ಮಲ್ತದು ಆಕನ ಪ್ರತಿಭೆ ಇಡೀ ಅಂತಾರಾಷ್ಟ್ರೀಯ ಮಟ್ಟಡು ಮಿಂಚುನಂಚಿನ ಪ್ರಯತ್ನ ದಾಯಿ ಗೊತ್ತುಂಡೆ ಈ ಕಾರ್ಯಕ್ರಮ ನಿಖಲು ಟಿವಿಡ್ ಮಾತ್ರ ತೂಪಿನ ತಂದೆ ಒಂದೇ ಕಾರ್ಯಕ್ರಮ ಇಂಟರ್ನೆಟ್ದ ಮೂಲಕ ಸೋಷಿಯಲ್ ಮೀಡಿಯಾದ ಮೂಲಕ ಯೂಟ್ಯೂಬ್ದ ಮೂಲಕ ಜಗತ್ತದ ಮೂಲೆಯನ್ನು ಮುಟ್ಟುಂಡು ಆಂಚಿರಂಜಿ ಪ್ರಯತ್ನದ ಕಾರ್ಯಕ್ರಮ ನಿಕ್ಕಲ ಎದುರುಡು ದೀವೊಂದಲ ಬಲೆ ತೂಕ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ನಿಕ್ಲೆಗೆ ಗೊತ್ತಿತ್ತಿಲಕನೆ ಒಂದು ಪಂಥ ಈ ಪಂಥಡು ಏರು ಗೆಂದುವೇರು ಏರು ಮಿತ್ತು ಪೊಪ್ಪೇರು ಒಂದೇನು ಮಾತ ನಿರ್ಧಾರ ಮಲ್ಪನಿಗೆ ಬೋಡಾದು ನಮ್ಮ ಎದುರುಡು ಉಪ್ಪೊಡಾಯಿನಿ ತೀರ್ಪುಗಾರರ ನಕಲು ಅಂಚನೆ ಈ ತೀರ್ಪುಗಾರರ ನಕಲ್ನ ಒಟ್ಟಿಗೆ ಬತ್ತು ಸೇರವನೇರು ಬಿನ್ನೇರು ಮಲ್ಲ ಬಿನ್ನೇರು ಇನ್ನಿತ ಕಾರ್ಯಕ್ರಮಡು ಮಲ್ಲ ಬಿನ್ನೇರಾದು ಪುನಾರು ಉಗುರ ಸಿರಿಟ್ 7 ಸ್ವರತ ಲಯಲನ್ನು ಮುಟ್ಟಾದು ಸಂಗೀತದ ಮಾಂತ್ರಿಕ ಲೋಕನು ಪುಟ್ಟವನಂಚಿನ ಪುಗರ್ತೆದ ಕಲಾವಿದೆ ತುಳುನಾಡದ ಪೆರ್ಮೆ ಕರ್ನಾಟಕದ ಇಡೀ ಜನಕ್ಲಿಗೆ ಗೊತ್ತುಪ್ಪುನಂಚಿನ ಸಂಗೀತ ನಿರ್ದೇಶಕರಾದ ಪುನಂಚಿನ ಶ್ರೀ ಗುರುಕಿರಣ್ ಸರ್ ಇರೆಗೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕನೊಂದಿಲ್ಲ ಸ್ವಾಗತ ಸುಸ್ವಾಗತ ಇನಿ ನಡಪನವು ನಾಟಕ ರಂಗದ ಪಂಥೊಡು ಇನಿ ಮಾಮಲ್ಲ ಭಾಗ್ಯ ಈ ಪಂಥೊಡು ಪಾಲ್ಗೆತ್ತೊನಂಚಿನ ಕಲಾವಿದನ ದಾದ ಪಂಡ ಅಕಲ್ನ ಎದುರುಡುಪ್ಪುನಂಚಿನ ತೀರ್ಪುಗಾರರ ನಕಲು ಅಂಚಿಂಚಿನ ಕ್ಲತ್ ಅಕಲು ಬಾಮಲ್ಲ ಪುಗರ್ತೆದಕಲು 35 ವರ್ಷದ ಪಿರವುಡು ಎಂಚೈತನ ನಮ್ಮ ತುಳು ನಾಟಕ ರಂಗ ಅವೆನು ಹೊಸ ಬದಲಾವಣೆದ ಮೂಲಕ ಕ್ರಾಂತಿನ ಮಲ್ತು ಕೊರ್ದಿನಂಚಿನ ರಡ್ಡು ಜನ ಪ್ರತಿಭಾವಂತರು ಈ ಕಾರ್ಯಕ್ರಮಡು ತೀರ್ಪುಗಾರರಾದುಲ್ಲೇರು ಅಕ್ಲೆಡ್ದು ತೀರ್ಪು ಗೆತ್ತನವು ನಿಜವಾದ್ಲ ಈ ಕಲಾವಿದರನ್ನ ಭಾಗ್ಯ ಪಣದು ಪಿರಲ್ ಸತಿ ಪನಂದು ಯಾನ್ ಮೋಕೆಡು ಎದುಕೊನೊಂದಿಲ್ಲ ಎಂಕ ನೋಟಿಗೆ ಉಪ್ಪುನಂಚಿನ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರ ಇರೆಗೆ ಮೋಕೆದ ಸೊಲ್ಮೇಲು ಅಂಚನೆ ಸ್ವಾಗತ ಸುಸ್ವಾಗತ ಈ ಕಾರ್ಯಕ್ರಮದ ಉಪ್ಪುನಂಚಿನ ಮಾಮಲ್ಲ ತೀರ್ಪುಗಾರರೇ ನಮ್ಮೊಟ್ಟಿಗೆಲ್ಲರೇ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ವಿಜಯಣ್ಣ ಇರೆಗ್ಲ ಸ್ವಾಗತ ಸುಸ್ವಾಗತ ಬಲೆ ಇನಿ ಮಲ್ಲ ಬಿನ್ನೇರ್ನ ಎದುರುಡು ಅಂಚನೆ ರಡ್ಡು ಜನ ಬಿರ್ಸಾತಿಗೆದ ತೀರ್ಪುಗಾರನ ಎದುರುಡು
ಈ ವೇದಿಕೆದ ಮೆತ್ತು ಬರಿಯರವಿಲ್ಲೇರು ಕಲಾ ತಂಡ ಬಿರ್ಸಾತಿಗದ ತೀರ್ಪುಗಾರನ ಎದುರುಡು ಅಂಚನೆ ಮಾಮಲ್ಲ ಬಿನ್ನರ್ನ ಎದುರುಡು ಪ್ರತಿಭಾ ಪ್ರದರ್ಶನ ಮಲ್ಪರೆ ಬರಂದುಲೇರು ಪಲ್ಲವಿ ಕಾರ್ಕಳ ತಂಡದ ಕಲು. ಬಲೆ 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 ಅಮೃತ ತಾತ ಮಗ ಇರು ಕಕ್ಕೊಂದಿಲ್ಲಾರ ತಾತ ಬಲೆ ಆರೋಗ್ಯ ಸರಿಜ್ಜಾ ತಾತನ ಮಗ ಐಕ್ ಬುಲಿಪುನ ಬಲೆ ಒಂಜಿ ಆರೋಗ್ಯ ಸರಿಜ್ಜಿ ಬಂಡ ಬುಲಿಪುನ ಬುಲ್ಪು ಬುಲ್ಪು ಕಕ್ಕುನು ಅವ್ ಪಿತ್ತೋಡು ಮಗ ಪಿತ್ತೋಡು ನಾನು ಐಕೆ ಬುಲಿಪರ ಬಲ್ಲಿ ಐಕೆ ನಿಕ್ಯಾನ್ ಬೆಚ್ಚ ನೀರು ಕಂತು ಕೊರ್ಪೆ ಬೆಚ್ಚ ನೀರು ಪರಿಬೆಟ್ಟುವಂತೆ ಸಮಾಪನ ಅಂದ ಮಗ ಬುಲಿಪರೆ ಅಂದ್ ಕನಪ್ಪೆ ಬೆಚ್ಚ ನೀರು ಕನಪ್ಪೆ ಜೋಕುಲು ಒಂಜಿ ಬಿತ್ತಾಯಿನ ಐಕೆ ಕಾಕುನು ಪಪ್ಪ ಇದನ್ನ ಮಕ್ಕಳು ತಪ್ಪು ಮಾಡ್ದಲ್ಲಿ ಪಪ್ಪ ಇದನ್ನ ಎಂಚ ಬಂದು ಗೊತ್ತಾವ್ತಿಸಿ ಪಪ್ಪ ಏನು ಲೆಕ್ಕ ಇದನ್ನ ಮಗಲು ಪಿತ್ತುಡು ಕಕ್ಕಿನತ್ತು ಪಪ್ಪ ಪಿತ್ತುಡು ಕಕ್ಕಿನತ್ತು ಇದನ್ನ ಮಗಲು ಇದು ಮೂಚಿ ದಿಕ್ಕುಲ್ಲ ಪಂಚಿನಾಲು ಪಪ್ಪ ಪಂಚಿನಾಲು पित्तेरे गाबुजी मलेग मात्र पित्ता अपना दादा ಒಂಜಿ ಪಿತ್ತ ಬಾಂಡ್ ಬಾಂಡ್ ಬೆಟ್ಟಗೆ ಒಂಜಿ ಕಕ್ಕಂಡು ಬಾಂಡ್ ಬೆಟ್ಟಗೆ ಬುಲ್ಪುಣ ಮಗ ಇತ್ತ ಪ್ರಾಯಾಂಡ್ ನಾನಲ್ಲ ದಾದಾ ಒಚ್ಚರು ಬೆಚ್ಚ ನೀರು ಬಲ್ಲೆ ಮಗ ಬೆಚ್ಚ ನೀರು ಬರ್ಲೆ ಅನ್ ಬುಲಿಪರ ಬಲ್ಲಿ ದಾದ ಮಗ ಬರ್ಲೆ ದಾದ ಮಗ ಒರೊರ ಆರೋಗ್ಯೋಡು ಏರುಪೇರು ಆಪುಂಡು ಬಾಂಡದು ದುಣ್ಣ ಬುಲ್ತಿ ಬೆಟ್ಟಗೆ ಸುಮಾರು ಆಪುಂಡ ಗೊತ್ತೇ ಉಳ್ಳಾಡಿ ಜೆತ್ತದ ಆರಾಮ್ ಮಲ್ಪಲೆ ಮಗ ಸಮಾಪುನ್ ಪುಲ್ ಆನ್ ಬುಲಿಪರ ಆನ್ ಪೊಯ್ ಪಾಪದ ಬಾಲೆ ಎಲ್ಲೆಪ್ಪನಾಗಾನೆ ಅಪ್ಪೆ ತೀರ್ದು ಪೋಯಲು ಅಪ್ಪೆನ ಬೇನೆ ಗೊತ್ತವರ ಬಲ್ಲಿ ಬಂದು ಬಾಲೆಗೆ ಅಪ್ಪೆನಲ್ಲ ಅಮ್ಮೆರ್ನಲ್ಲ ಪ್ರೀತಿ ಯಾನೆ ಕೊರ್ದು ಬಾರಿ ಮೋಕೆಡು ತಾಂಕಿಯೇ ಆ ಬಾಲೆಗೆ ಮೋಕೆ ಎದ್ದು ತಾಂಕಿ ನೇರ್ದಾತ್ರ ಆ ಬಾಲೆಗೆ ಆರೋಗ್ಯ ಚೂರು ಏರ್ಪೇರಂಡಲ್ಲ ಆ ಬುಲಿಪ್ಪುನಿ ಅದ ಜೋಕುಲ ಮಾತ ಇತ್ತೆದ ನಾನು ಐಕಿಲೆಗೆ ಮಾತ ತಾಂಕರ ಬಾರಿ ಬಂಗೊಂಡಪ್ಪ ಒಂಜಿ ಪಾಪ ஏராவு பவானியா ಅಂದ ಬವನ್ನ ಅವಂದು ಈರು ಕಾಂಡದ ಪೂರ ಬೇಲೆ ಮುಗಿತದ ಗುದಿಗೆ ದಂಚಿಪಿದಡಿಯರೆ ಅಂದ ಭವಾನಿ ಕಾಂಡೆ ಅವರ ಕಲಿ ಮೂರ್ರ ಪೋಯ ಮಗ ಇತ ಕಲಿ ಲೈಜ್ಜಿ ಆತೊಂಜಿ ಅಜ್ಜ ಕಲಿ ಮೂರ್ದು ಬತ್ತದ ಕಲಿನು ಕ್ಯಾನ್ ದಿಂಜಾದು ಗುತ್ತಿಗೆ ದಂಚಿ ದೀದು ಬರ್ಕ ಅಂದು ಬಿದಣ್ಣಿ ಭವಾನಿ ಯಾನು ನಿನ್ನಡ ಏಪರ್ದು ಬೊಕ್ಕ ಪಾತೆರಡು ಒಂದು ಕಾತೊಂದುಲ್ಲೆಯ ದಾದೆ ಬವನ್ನ ನೀ ಹೆಂಗ ಕನ್ನಡ ತೂವರ ತಿಕ್ಕುಜಾ ಯಾನು ಓಲ್ ತಿಕ್ಕು ಯಾಮ್ ಬಿಸಿ ಅತೆ ಭವಾನಿ ಪಂಡಿ ಲೆಕ್ಕ ಈ ಒಂಜೆಂಕ್ ತಂಗಡಿತ್ತು ಲೆಕ್ಕ ನಿಕ್ಕ ಮಗಲಿತ್ತಂಡ ಅಲ್ಲೊಂದು ಎಂಕ್ಲ ಮಗಲಿತ್ತು ಲೆಕ್ಕನೆ ಭವಾನಿ ಅಂಚಾದಿಪ್ಪನಾಗ ಈ ಊರ್ದಾಗಲ್ ಮಾತ ಪನ್ಪುನ ತೂನಾಗ ಹೆಂಗ ಮನಸ್ಸಿಗೆ ಒಂಚೂರು ಬೇನೆ ಅಂಡಿಯ ಹಂಚಿನ ದಾದ ಬಂಡೇರು ಬಾಬನ್ನ ದಾಲಜ್ಜಿ ಭವಾನಿ ಒಂದು ನಿನ್ನ ಮಗಲು ಕುದ್ಯದ ಡ್ರೆಸ್ ಮಾಡೊಂದು ಅಲ್ಪ ಪೋವಂದಿಪ್ಪನಾಗ ಕಟ್ಟೆದ ಅಲ್ಪ ಕುಲ್ದಿನ ಜವಾನೇರು ಅಲ್ಲಿನ ಡ್ರೆಸ್ ತೂದು ಗೇಲಿ ಮಲ್ತೊಂದಿತ್ತೇರಿಯ ಅಂಚಿನ ಕುದ್ಯದ ಡ್ರೆಸ್ ಪಾಡ್ರ ಬಲ್ಲಿಂದು ನಿಕ್ಕಂಡಲ ಪನ ರಾಬುಜ ಭವಾನಿ ಎಂಕಲ ದಾದ ನಾವು ಸರಿ ತೋಜ್ಜಿ ಭವಾನಿ ಬಾಬನ್ನ ಊರ್ದಾಕುಲ್ ಪೂರ ಪನ್ಪೇರ್ ಬಂದು ಅಕ್ಲೇ ಪೂರ ಉತ್ತರ ಕೊರೊಂದು ಕುಲ್ಲರ ಆಪಣೆ ಪಲ್ಲೆ ಅಂಡೆದ ಬಾಯಿ ಅಂಡಲ ಕಟ್ಟೊಲಿಗೆ
ದೊಂಡದ ಬಾಯಿ ಕಟ್ಟರ ಸಾಧ್ಯ ಉಂಡೆ? ಅಂತ್ಯ ಭವಾನಿ ಮನುಷ್ಯ ಜನ್ಮೋಡು ಪುಟ್ಟಿ ಬೊಕ್ಕ ಮಾನ ಮರ್ಯಾದಿ ಪನ್ಪುನವು ಮುಖ್ಯ. ಇತ್ತದ ಸಮಾಜೋಡು ಮಾನ ಮರ್ಯಾದಿನ ಬುರ್ದು ಬದುಕರ ಸಾಧ್ಯ ಉಂಡಾ? ಅವ್ವಂದು ಬಾಬಣ್ಣ ಆಂಡ ಇತ್ತದ ಜೋಕುಲು ಎಂಕಲ ಪಾತ್ರ ಓಲುಕ್ಕೆ ಏನು ವೇರು ಪಲ್ಲೆ. ಹೌದಾನೆ ಕೇಳುಜೇರು, ಹೌದಾನೆ ಕೇಳುಜೇರು. ನಮ್ಮ ಜೋಕುಲು ನಮ್ಮ ಬನ್ಯ ಪಾತ್ರ ಕೇಳಂದ ಬಕೇರ್ ಬನ್ಯ ಕೇಳ್ನಿಯ ಬಕೇರ್ ಬನ್ಯ ಕೇಳ್ನು ಭವಾನಿ ಇತ್ತೆ ಏನ ಮಗಲ ಅಮೃತ ಉಲ್ಲಲು ತುಲ ಆ ಬಾಲೆ ಉಂಡತ್ತ ಬರೀ ಸಂಸ್ಕೃತಿದ ಪೊಣ್ಣುಯ ಏನ ಬಗಲು ಅಮೃತ ಇನಿ ಮುಟ್ಟ ಯಾನ್ ಪಂತಿನ ಒಂಜಿ ಪಾತೆರನು ಮೀರ್ದು ನಡತಿಪ್ಪಯಲು ಯಾನ್ ಪನ್ಯ ಪೂರಲ ಕೇಳುವಲು ಯಾನ್ ಪಾಣ್ಯ ಗೆರೆ ದಾಂಟು ಜೋಲು ಆತ್ ಎಡ್ಡೆ ಸಂಸ್ಕೃತಿದ ಪೊಣ್ಣು ಎನ್ನ ಮಗಲ ಅಮೃತಯ್ಯ. ಅವ್ವಂದು ಬಾಬಣ್ಣ ಹೆತ್ತ ತಾಯಿಗೆ ಹೆಗ್ಗನವು ಮುದ್ದು ಪಲ್ಲೆಕ ಈರಿ ಈರ್ನ ಮಗಲೇನು ಓಲು ಪುರ್ತು ಕೊರ್ಪರ್ ಪಲ್ಲೆ. ಬಾಬಣ್ಣ ಎಂಗ್ ಡ್ಯೂಟಿಗೆ ಲೇಟ್ ಅಂಡ್ ಯಾನ್ ಬರ್ಪೇವೆ. ಪೋ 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 ಒಂಜಿ ಎಡ್ಡೆಡು ಬುದ್ಧಿ ಬಂಡ ಮಗಳೇ ಪುರ ಸಸಾರನೇಯ ಎಡ್ಡೆಡು ಬುದ್ಧಿ ಬಂಡ ಒಂಜಿ ಪಾಪದಾಯನ ಮಗಲು ಎಡ್ಡೆ ಉಳ್ಳೋಳು ಬಂಡ ಐಕು ಹೆಗ್ಗ ನಾವು ಮುದ್ದುಗೆ ಯಾನು ಯಾನು ಐಕಲ್ ಒಂಜಿ ಗುತ್ತಿಗೆ ಕಲ್ಲಿದು ಇದ್ರದ್ದು ಬರ್ಪೆ. ಈ ದಾಯಿ ಮರೆ ಗಡಿ ಗಡಿಯನ್ನ ಇಲ್ಲ ಬಾಕಿಲಿಗೆ ಬರ್ಪ ಈ ಕೊರ್ತಿನ ಬಡ್ಡಿದ ಕಾಸು ಪಿರಕೊರ್ರೆ ನನ್ನ ವಾಯ್ದ ಮುಗಿದು ಜತ್ತ ಮಾರಯ್ಯ. ಈ ತಿಂಗೊಲ್ದ ಉಲೈ ಈ ಕೊರ್ತಿನ ಅಸಲಿಗೆ ಬಡ್ಡಿ ಬಾರ್ದು ನಿನ್ನಡಿ ಕಂತದು ಕೊರ್ಪೆ ಮಾರಯ್ಯ. ಅದನಟ ದಯದೀದಿಯನ್ನ ಇಲ್ಲ ಬಾಕಿಲಿಗೆ ಬರಡ ಮಾರಯ್ಯ, ಇಲ್ಲ ಬಾಕಿಲು ಬರಡ. ಬಾಬಣ್ಣ ಯಾರಿದ ಕಾಸು ಹೋಲ್ಕಂಡ ಬಲ್ಲೆ ಯಾನು ಬೈದ್ರೆ ಉದ್ದೇಶನೇ ಬೇತೆ. ಯಾನು ಮದ್ಮೆ ವಿಷಯ ಮಾತಿರ ಬೈದಿನಿ ಮದ್ಮೆದ ವಿಷಯ ಅಂದದು ಏರ್ನ ಮದಿಮೆ ಬೇತೆ ಈರ್ನ ಮಗಲ ಅಮೃತನ ಎನ್ನ ಮಗಲ ಅಮೃತನ ಮದಿಮೆ ಅಂದದು ಎನ್ನ ಮಗಲ್ ಅಮೃತನ ಮದಿಮೆ. ಒಂದು ಆಣಿ ಆಣಿ ಆಣು ಬೇತೆ ಏರ್ಲತ್ತು ಆಣು ಯಾನೆ ಮುದಿಮೆ ಬಾಯ್ ಎನ್ನ ಮಗಲೇನು ಮದಿಮೆ ಮಲ್ಪಂದಂಡಲ ಕುಲ್ಲೆ ಅಣ್ಣ ನಿನ್ನಂಚಿನ ಪರಭಾಗ ಮದಿಮೆ ಮಲ್ತುಕೊರೆ ತಾನೆ. ಎನ್ನ ಮಗಲೇನು ಮದಿಮೆ ಆಪೆಗೆ ಎನ್ನ ಮಗಲೇನು ಮದಿಮೆ ಆಪೆಗೆ ಎನ್ನ ಮಗಲೇನು ಮದಿಮೆ ಆಪನ ಬಿಡು ಅಲ್ಲೇನು ಕಣ್ಣು ತೆರೆತು ತೂಪನಲ್ಲ ಯೋಗ್ಯತೆ ನಿಕ್ಕಿಜ್ಜಿಮೆ. ಎನ್ನ ಬಾಲೆ ಬೇವು ಎನ್ನ ಬಾಲೆ ಬಂಗಾರಮೆ ಎನ್ನ ಬಾಲೆ ಬಂಗಾರು ಅಲ್ಲಿ ದೇವತ್ತೆಂಬೆ ದೇವತ್ತೆ. ದಾದ ಪಂಡರ್ ಬಾಬಣ್ಣ ಎನ್ನ ಮಗಳಿನ ಮದ್ಮೆ ಮಲ್ಪನಾಡಲ್ ಕುಲ್ವೆ ಆಣ ನಿನ್ನಂಚ ಪರವಾಗಿ ಕೊರತ ಮದ್ಮೆ ಮಲ್ಪತ್ತೆ ಎನ್ನ ಮಗಳಿನ ಮದ್ಮೆ ಅಪ್ಪಿನ ಬಿಡು ಆಳಿನ ಕಣ್ಣು ತೆರೆತು ತೂಪಿನ ಯೋಗ್ಯತೆ ನಿಕ್ಕಿಸಿ ಪಂಡರತ್ತ ತೂಪೆ ತೂಪೆ ಈರ್ನ ಮಗಳಿನ ಕಣ್ಣು ತೆರೆ ತೂಪಿನ ಯೋಗ್ಯತೆ ಎಂಕ ಉಂಡ ಇಜ್ಜಪ್ಪ ಅಂದು ಎಲ್ಲ ತೂಪೆ ಪೋ ಪೋ ಭಯ ಪೋ ಅದೇರವತ್ತೆ ಮಲ್ಲ ಒಂದೇ ತಾಲ್ಕ ಇನ್ನೊಂಜಿ ಬಡ್ಡಿದ ಕಾಸು ಕೆತ್ತನಿ ಬೆಟ್ಟಿಗೆ ಎಂಗುಲು ನಿನ್ನ ಚಾಕೇರಿ ಮಾಲ್ ತಂದು ಕುಲ್ಲೋಡ ಈ ಪನ್ಯ ಪೂರ ಕೇಳೋಡ ಎಂಗುಲು ಬಲೆ ಅಮೃತ ಅಮೃತ ದಾಯಿ ಮಗ ಬುಲಿಪುನು ಓ ಈ ಆಯ ಪನ್ಯವೇನು ಮಂಡೆಗೆ ಪಾಡೋಣ ನಮಗ ಅವೇನು ಪುರ ಬುಡು ಮಗ ಅವೇನು ಪುರ ಮಂಡೆ ಪಾಡೋಣ ಆಪುಜಿ ನಮ್ಮ ಬದುಕಡು ಕಷ್ಟ ಸುಖ ಎಂಚೆ ಇಪ್ಪುಂಡ ಅಜ ಒಂದು ಮಾತ ಇಪ್ಪುಣೆ ಮಗ ಐಕೆ ಬುಲಿ ಬರಬಲ್ಲಿ ಅಮೃತ ದಾಯಿ ಮಗ ಬುಲಿಪುನು ದಾದಾ ಮಗ ದುಂಬೆ ಆರೋಗ್ಯ ಸರಿಜ್ಜಿ ಪುಲೆ ಕಾಂಡೆ ಪಿತ್ತೋಡು ಕಕ್ಕದಿನ ಮಗ ನಿಕ್ಕೆ ಊಲಾಡುವಂತೆ ಆರಾಮು ಮಲ್ಪು ಪಂಡ ಪಿದಾಯ್ದ ಬೊಬ್ಬೆಕೆ ಅನ್ನದು ಪಾರವತ್ತ ಆಂದ ಮಗ ಪೋ ಈ ಉಲಾಡುವಂತೆ ಆರಾಮ್ ಮಲ್ಪು ಯಾನಿನಿ ಗುತ್ತಿಗೆ ದಲ್ಪ ಕೊಲ್ಲೋಜಿ ಮಗ ಒಂದೇ ಎತ್ತಿನ ಕಲ್ಲಿನ ಗುತ್ತಿಗೆ ಹಿಡಿದಿದ್ದು ಯಾನ್ ಬೇಗ ಬರ್ಪೆ ಅಂದ ಜಾಗ್ರತೆ ಮಗ ಜಾಗ್ರತೆ ಇಲ್ಲದಲ್ಪ ಅಂದ ಬರ್ಪೆ ಬೇಗ ಬರ್ಪೆ ಬೇಗ ಪೋದಿರ್ದು ಬರ್ಪುನಿ
ಮುಪ್ಪಗ ಅವನ ಮಗಳ ಮದುವೆ ತುಂಬೆ ಬಂದಿದ್ದಲ್ಲ ಅಂತ ಬಂದ್ಬಿದ ಹಾಲು ಪುನರ್ ಮನೆ ಬಲ್ಲಿ ಇಚ್ಚಿ ಈ ವಿಷಯ ನಾನು ಆಯ್ತದ ಬೇಗ ಆಕಾಶಕ್ಕೆ ಬಂದೋಡೆ ಹಾಯ್ ಅಮೃತ ಏನು ಎಕಡೆ ತಕ ಕಾಲ್ ಮಾಡ್ತಂದಲ್ಲ ಏನ ತುಳಿ ಆಕಾಶ್ ನಾವು ಈ ದಿನ ಬಂದಿಚ್ಚ ಕಣ್ಣು ಕಟ್ಟಿದ ಬದುಕುಲಿ ಬಂದ್ಲೆ ಅರೆ ನಮ್ಮದ ಕಣ್ಣ ಮುಚ್ಚಾಲಕ್ಕೆ ಬಂದಲ್ಲ ಆಕ್ಚುಲಿ ಅಮೃತ ಪ್ಲೀಸ್ ಸ್ಟಾಪ್ ಯಾಕೆ ಬಂದ್ಬಿಡ ಅದಕ್ಕೆ ಇರ್ಲಿ ಅಂಚತ್ತ ಅಮೃತ ಹೌದೇ ಅನ್ಸತ್ತ ಆಕಾಶ್ ಓಕೆ ಪನ್ ಎಂಕುಲು ಏತು ಬಂಕದಕುಲು ఇది ಗೊತ್ತುಡತ್ತೆ என்ன பப்பா ಅದನ್ನ ಕೈಟ್ ಕಾಸು ಇಚ್ಚಡಲ್ಲ ಯಾರು ಕೇಳ್ಲಕ್ಕನೆ ಬಡ್ಡಿದ ನಾಡೆಲ್ಲ ಕಾಸು ಕೇಂದು ಹೆಂಗ ಕೊರಂದಿದ್ದೇವೆ ಅಮೃತ ಒಂದೊಂದು ಸಿಲ್ಲಿ ವಿಷಯ ಆಯ್ಕೆ ಈ ಬುಲ್ಪುನ ಕಾರಣ ಉಂಟು ತೋಳಿ ಆಕಾಶ್ ನಮ್ಮ ತಪ್ಪು ಮಲ್ತ ಆತಡು ಯಾ ನಿನ್ ಗಾತಲೆ ಅವಡು என்ன பப்படா ಯಾನ್ ವಿಷಯ ಪನ್ಪೆ ಅನ್ಸನೆ ಇರ್ಲೆ ಇದು ಬೇರೆಂಚಡ ನಮ್ಮ ಮದುವೆ ವಿಷಯ ಪಾತಿರ್ಲೆ ಮದುವೆ ನಮ್ಮ ಅಂದ ಆಕಾಶ್ ಮದುವೆ ದಾಯಿ ದಾದಾಂಡು ನಮ್ಮ ಮದ್ಮೆ ನಮ್ಮ ಮದ್ಮೆ ಅವರ ಸಾಧ್ಯನಾ ತೂಲೆ ಆಕಾಶ್ ನನ್ನ ತಡ ಮಲ್ಪನ್ ಸರಿ ಅಂತ ಯಾದಿತ್ತೆ ಮೂಜಿ ತಿಂಗುಂದ ಮಂಚಿದಾಲ ಅಮೃತ ತಾತ ಪಾತಿರೊಂದಿಲ್ಲ ಈ ಓ ಮೈ ಗಾಡ್ ಅಂದ ಆಕಾಶ್ ದಾಯಿ ದಾದಾಂಡು ಅಮೃತ ನಮಕ್ ಮದ್ಮೆ ಅವರ ಸಾಧ್ಯ ಜಿಯ ದಾಯಿ ಆಪಚಿ ತಾಗಿಂದು ಪಣ್ಣ ನಮ್ಮ ಇಲ್ಲಾಡು ಒಪ್ಪು ಜೇರಿಯ ಇಸಿ ಆಕಾಶ್ ದಾದ ಪದದಲ್ಲ ನೀನ್ ಮೊದ್ಲೇ ಅಮೃತ ಯಾನ್ ಎಕಡೆ ಹಿಡ್ಬೇಕು ಅವೇ ಪಂಡ್ರೆ ಟ್ರೈ ಮಾಡ್ತಂದುಲ್ಲೆ అంటే ఈయన పాతెర అవకాశాన్ని కొరందిజ్జ అమృత ఎన్నెల్లడి ఏನ ಪೊಪ್ಪ ಅಮ್ಮ ಎಕರ ಸ್ಟೇಟಸ್ಗೆ ತಕ್ಕಂತ ಒಂಜಿ ಪೊಣ್ಣಂತುದು ಎಂಗೇಜ್ಮೆಂಟ್ಗೆ ಡೇಟ್ ಫಿಕ್ಸ್ ಮಾಡ್ತಾ ಆತುಂಡು ಐ ಆಮ್ ಸಾರಿ ಅಮೃತ ಏನ ಐ ಆಮ್ ಹೆಲ್ಪ್ಲೆಸ್ ದಾದ ಪದದಲ್ಲ ಆಕಾಶ್ ಇದು ಈತ ಡೀಪ್ ಲವ್ ಮಾಡ್ತದೆ ಇದು ಸಾರಿ ಪಂಡ ಆಪುಡೆ ಇಚ್ಚಿ ಆಕಾಶ್ ಇಚ್ಚಿ ಸತ್ಯ ಬಂದೆ ಇದೇನ್ಕಲ್ಲ ನಿಷ್ಕಲ್ಮಶವಾದ ಪ್ರೀತಿಗೆ ಬೆಲೆ ಕೊಟ್ಬರಾತ್ ಇದನ್ನ ಪೊಪ್ಪ ಅಮ್ಮನ ಪಾತ್ರಕ್ಕೆ ಬೆಲೆ ಕೊಟ್ಬರಾತ್ ಯಾನ್ ಏನ ಪೊಪ್ಪ ಅಮ್ಮನ ಪಾತೆರೋಗು ಸತ್ಯ ಬಂದೆ ಮಗ ಈ ಪಲ್ಲ ಪದಂದಿದ್ದೇವೆ ಅಮೃತ ಯಂಗ್ನ ಕೈ ಬುಡುಪಿಸಿ ನಿಜನೇ ಮದ್ಮ್ಯಾಪಿ ಬಂದೆ ಅಯ್ಯೋ ಭಾಷಣ ಕೊಡ್ತಾರಂತೆ ಒಂಜಿ ಟೈಮ್ ಅಮೃತ ಆ ಟೈಮ್ ನಾನು ಅಂಚಿ ಪಂಡ ಏನು ಪಂಡೆ ಅಮೃತ ఆయన ಮಾತ ಒಂಜಿ ಹಾಳು ಕಣ ಪಂದ ಮದತ್ ಬುಡ್ದು ಆ ಬಂಜಿ ರೀತಿನ ಬಾಲೆನ ಕ್ಲೀನ್ ಮಲ್ಪಲ ಇಚ್ಚಿ ಸದಿಚ್ಚಿ ದಾದ ಪದದಲ್ಲ ಬಾಪಿ ಕೂಲ್ ಡೌನ್ ಅಮೃತ ಬರ್ಪುರಕ್ಕೇನು ಒಂದು ನಮ್ಮ ಇರುವೆರ ದಾತನ ತಪ್ಪು ನೆಕ್ಕ ನಮ್ಮ ಇರುವೆರ ಪರಿಹಾರ ನಾಡೋಡು ಪಂಡ ಪಂಡ ಕಾಸಿ ಎಂದ ಬಂಜಿ ರೀತಿನ ಬಾಲೆ ಕ್ಲೀನ್ ಮಲ್ಪವನ ಬೇಲೆ ನಿನ್ನ ಇಚ್ಚಿ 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 ಬರ್ಚಿ ಬರ್ಚಿ ಕಾಸು ಆಯನಗೆ ಬಂಜಿಡಿತಿನ ಬಾಲೆ ಕ್ಲೀನ್ ಮಲ್ಪವನ ಬೇರೆ ನಿನ್ನಗೆ ಅಮೃತ ಅಮೃತ ದಾದ ಮಗ ಬುಲಿಪುನು ಒಂಜಿ ಬೊಲಿಪುಗು ಬುಲ್ಪರ ಸುರು ಮಲ್ದತ್ತ ಅಂದ್ ಮಗ ಲಕ್ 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 ಮಗ ಲಕ್ ಅಂದ್ ಬಾಲೆ ಪುಲ್ಯ ಕಾಡೆ ಬುಲಿ ಪರ ಬಲ್ಲಿ ಮಗ ಪುಲ್ಯ ಕಾಡೆ ಬುಲಿ ತಿಂದಾಂಡ ಅಪಶಕುನಗೆ ಮಗ ದಾದ ಬಾಲೆ ಕಕ್ಕುನ ಕಮ್ಮಿ ಆತಿಜ
ಓ ಮಗ ಬಲೆ ಆಂಡ್ ಐಕ್ ಬುಲಿ ಪುಂದಾಯಿ ಅವ ಅಂಚೆನೆ ಮಗ ಹೊರವರ ಪಿತ್ತ ಜಾಸ್ತಿ ಆನಂದಾಂಡ ಕಕ್ಕುನ ಉಂತುಜಿಗೆ ತಲ ಮಡೇಶ ಮಲ್ಬೊಂಚಿ ಇದ ನಮ್ಮ ಬುಲಿಪರ ಅಂದ್ ತುಲಾ ಯಾನು ಉಲಯ ಬೋದು ಲಿಂಬೆ ಬುಲಿತ ಸರ್ಬಾತ್ ಮಲ್ತ್ ಕನಪ್ಪೆ ಐಟ್ ಕಕ್ಕುನ ಕಮ್ಮಿ ಆಪುಂಡ ಅವ ಪಿತ್ತೋಡು ಮಗ ಅವು ಪಿತ್ತೋಡು ಬಾಬಣ್ಣ ಲಿಂಬೆ ಪುಳಿತ ಸರ್ಬತ್ ಪಿತ್ತಾಂಡಲಪ್ಪು ಆಂಡ ಮಲ್ಲ ಬಂದಿಡಿತ್ರ ಬಾಲೆ ಪಪ್ಪುಂಡೆ ಬಾಯಿಗೆ ಬತ್ತಿಲೇಕ ಪಾತೇರು ಚವ ಬಾಯಿಗೆ ಬತ್ತಿಲೇಕ ಪಾತೇರಿ ಅಂದಾಂಡ ಬಾಯಿಡಿತ್ತಿನ ಒಂಜಿ ಕೂಲಿ ಲೈಪ ಅಂದಾನೆ ನಡಪುಂಬೆ ಮುಲ್ತುರ್ದು ಉಂತಾಲೆ ಇರ್ನ ಯಾರು ಬಾಗಿಲು ಬತ್ತಲಿಗೆ ಪಾತ್ರದಿಜ್ಜಿ ಇತ್ತೆ ಈರ್ನ ಮಗಲನ ಪ್ರಿಯಕರೆ ಪಂಡ ಬಾಲ್ಯದ ಅಮ್ಮೆ ಬತ್ತು ಪಾತ್ರದು ಪೋಯತ್ತ ಆ ಸನ್ನಿವೇಶ ನಿಂಚ ಪಾತ್ರಪ ಒಂದುಂಡು ಇತ್ತೆ ವಿಷಯ ಗೊತ್ತಿಜ್ಜ ಬಾಬಣ್ಣ ಈರ್ನ ಮಗಲ ಮುದ್ದಿನ ಬಂಜಿನಾಳಿಗೆ ಅತ್ತೆ ಆಯ್ಕಾಯ ಬಣ್ಣಿನಿ ಕಾಸಾಯನಗೆ ಬಂಜಿಡ್ದಿನ ಬಾಲೆ ಕ್ಲೀನ್ ಮಲ್ಪವನ ಬೇಲೆ ಮಲ್ಲಗೆ ಏ ಬಾಬಣ್ಣ ಆನಿದಾದ ಪಂಡರು ಎನ್ನ ಮಗಳಿನ ಮಾತ್ಮ್ಯಾಪಿನ ಬುಡು ಆಲೆನ ಕಣ್ಣು ತೆರ್ತು ತೋಪಿನ ಯೋಗ್ಯತನ ನಿಕ್ಕಿಂಚಿ ಪಂಡರತ್ತ ಇತ್ತೆ ಈರ್ನ ಮಗಳ ಮಾತ್ಮ್ಯಾಪಿನಕ್ಕೆ ತುಂಬು ಪೂರ್ವ ಬಾಲೆಗೆ ಜನ್ಮ ಕೊರ ಪಿತರದಲ್ತ ಇಂದನೇ ಎದುರಿಸಾದು ಈ ಸಮಾಜದ ಬದುಕಿನ ಯೋಗ್ಯತೆ ನಿಕ್ಲೆಗುಂಟೆ ಬಾಬಣ್ಣ ಆಯ್ನಾತ್ ಬೇಗ ಬಡ್ಡಿದ ಕಾಸು ನಂಜು ಮುಟ್ಟಾಲವೇ ಬರ್ಪೆ ಇದೆ ಬುಲ್ಪುನು ಅಯ್ಯ ದಾದ ಬನ್ನಿ ಸತ್ಯನ ಇದೆ ಬುಲಿಪುನು ಈ ಬಂದಿನ ಅಲ್ಲಿಗೆ ಅಯ್ಯ ಬನ್ನಿ ಸತ್ಯನ ಅಯ್ಯ ಬನ್ನಿ ಸತ್ಯ ಎಂಚ ಮಗ ಅಂದು ಪೊಪ್ಪ ಬಲೆ ಅಪ್ಪೆದಾಂತಿನ ನಿಕ್ಕು ಅಪ್ಪೆನ ಬೇನೆ ಏಪ್ಪಲ ಗೊತ್ತವರ ಬಲ್ಲಿಂದು ಪ್ರೀತಿಡಿ ತಾಂಕಿಯ ಮಗ ಯಾನ್ ಬತ್ತಿನ ಬಂಗ ಎನ್ನ ಬಾಲೆಗಾವರ ಬಲ್ಲಿ ಬಂಡದು ಎಡೇನೆ ಕಲ್ಪಯ ಬಾಲೆ ಬಲೆ ಶಾಲೆಗೆ ಪೋನಾಗ ಕಲ್ಪನಾಗ ನನ್ನ ಹೋದರೆ ಆನ್ಲೈನ್ ಕ್ಲಾಸಿಗೆ ಮೊಬೈಲ್ ಬೋರ್ಡು ಬಂಡ ಮಗ ಕೈಟ್ ಕಾಸಿಜ್ಜಿಂಡಲ ಬಡ್ಡಿದಾಡಂಡಲ ಗೆತಂದು ನಿಕ್ಕೊಂಜಿ ಮೊಬೈಲ್ ಗೆತ್ತು ಕೊರ್ದು ನಿನ್ನ ಕೈಟ್ ತೀದು ಕಲ್ಪುಲ ಮಗ ಅಂದು ಬಂಡೆ ಬಲೆ ಉಂದೇನ ಮಗ ಈ ಕಲ್ತೀನಿ ಬಂಜಿ ಬಾಯಿ ಕಟ್ಟಿದು ನಿನ್ನ ಪೊರ್ಲುಡೆ ತಾಂಕಿನೈಕ್ ಮಗ ಈ ನಿನ್ನ ಪೊಪ್ಪ ಕೋರ್ಪುನ ಹುಡುಗರೆ ಉನ್ನತ ಮಗ ఎత్తుండు అక్క సొగు కొడి తినుంజి కరుల కొడి దంటాయ వెక్కసిది పదను సూత్రను నలిపವ ಪಾತ್ರನು ತೆರಿಯಂದೆ ಬರೆತನ ಬಗೆ ಬಗೆತ ಚಿತ್ರನು ಆಯೋದಲಿನ ಕುಂಚುಡು ನಿನಗೊಬ್ಬು ನಿಕ್ಕು ಎನ್ನ ಬೆಸರು ಎಂಕು ನಿನಗೊಬ್ಬು ನಿಕ್ಕು ಎನ್ನ ಬೆಸರು ಎಂಕು ಬೇರೆ ದಿಂಜಿ ಉಳಿಪು ಎನ್ನ ಎತ್ತುಂಡ ಅಕ್ಕ ಸೊಗು ಬಾಬಣ್ಣ ಮನುಷ್ಯ ಜನ್ಮಗೂ ಬತ್ತಿ ಬೊಕ್ಕ ಮಾನ ಮರ್ಯಾದೆ ಮುಖ್ಯತ್ತೆ ನರಮನಿ ಮಾನ ಮರ್ಯಾದೆ ಬುರ್ದು ಈ ಸಮಾಜಡು ಬದುಕರ ಸಾಧ್ಯ ಉಂಡೆ ಎನ್ನ ಮಗಲೆನ್ನ ಡ್ರೆಸ್ ನಡತ್ತೆ ಸರಿಜಿಂದು ಪನುನಿತ್ತಿನ ಈರು
ಈ ನೀರ್ನ ಮಗಲ ಪರಿಸ್ಥಿತಿ ತೂದು ದಾದ ಪನ್ಪರಡು ಆಂಡಲ ಯಾನಿರೆ ಕೊಂಚ ವಿಷಯ ಪನ್ಪೆ ಊರ್ದಕ್ಲ ಇಲ್ಲದ ದೋಸೆಡು ಒಟ್ಟೆಂಡು ಸರಿ ಮಲ್ತೊಲ್ಲೆ ಪನ್ಪುನೇರ್ದು ದುಂಬು ಈರ್ನ ಇಲ್ಲದ ಕಾವಲೆ ದರಿದಿನ ವಿಷಯ ಇರೆಗೂ ಗೊತ್ತಿಪ್ಪಡತ್ತೆ ಅಂದಪ್ಪ ಈರ್ನ ಮಗಲ ಸಂಸ್ಕೃತಿದ ಎದುರು ಹೆಣ್ಣ ಮಗಲ ಸಂಸ್ಕೃತಿ ತಾಳೆಜ್ಜಪ್ಪ ಕ್ಷಮಿಸಲ್ಲ ಪಪ್ಪ. ಪಪ್ಪ ಹೆಂಗ ಇದು ಮರ್ಯಾದೆ ಕಳೆದು ಬದುಕದ ಇಷ್ಟೇಚು ಪಪ್ಪ ಐಕೆ ಯಾನ್ ಗೋವಲಕ ಬೋದ್ಮ ಸಾಯಿಪ ನಾನೇ ಸೈಫಾನ ಸೈಯರ ಬಿದನ್ಯ ದಾದ ಮಗ ಉಂದು ದಾದ ಉಂದು ಈ ಬದುಕು పొడిచి ಪಪ್ಪ ಐದು ಸೈಫುನ ಒಂದು ಮನುಷ್ಯರ್ದು ತಪ್ಪಾಯಿ ಬೆಟ್ಟಗೆ ಐದು ಸೈಂಡ ಅಂಡ ಬಲೆ ಬರೀ ಬಂಗಡು ತಾಂಕದೆ ಮಗ ಯಾನು ಸೈತದೆ ಪುನಃ ಅನಗ ಎನ್ನ ಪುನಕ್ ಬೊಲ್ದುಕುಂಟು ಪಾಡೋಣ ಈ ಇನಿ ಸೈತದು ನಿನ್ನ ಪುನಕ್ಕೆ ಬೊಲ್ದುಕುಂಟು ಪಾಡ್ಲಕ್ಕೆ ಎಂಕ್ ಮಲ್ಪೋಣ ಮಗ ಏನ ಅಗೇರಿದ ಪೊರ್ತುಗು ಎಂಕ್ ಮುಪ್ಪು ಒಂದು ಬರ್ನಾಗ ಎಂಗ್ನ ಬಾಯಿಗೆ ರಡ್ಡು ನುಪ್ಪು ಪಾಡ ಅಂದು ಪೊರ್ಲುಡು ತಾಂಕಿನೈಕ್ ಈ ಸೈಯರ ಬಿದರ್ದ ಮಗ ಬಲೆ ಎಂಗಿರ್ಬೋಡು ಮಗ ಇರನ್ನ ಬಂಗಾರು ಮಗ ಬಲೆ ಇರ್ಬೋಡು ಮಗ ಬಲೆ ಅಂಚಿನ ಬೇಲೆ ಏರು ಮಲ್ತೀನಿ ಪನು ಆಯ್ನ ಕೈಯ ಕಾರ ಪತ್ತದು ಆಯ್ನ ಅಪ್ಪೆ ಮಡ ಕೈ ಮುಗಿದು ನಟದು ಯಾನು ನಿನ್ನ ಮದುವೆ ಮಲ್ಪೆ ಮಗ ಯಾನು ನಿನ್ನ ಮದುವೆ ಮಲ್ಪೆ ಬಲೆ ಇಂಚಿನ ಬೇಲೆ ಏರು ಮಲ್ತೀನಿ ಪನ್ನು ಮಗ ಇಂಚಿನ ಬೇಲೆ ಏರು ಮಲ್ತೀನಿ ಆಯ್ನ ಎಡ್ರಾಸ್ ಪನ್ನು ಮಗ ಎಡ್ರಾಸ್ ಪನ್ನು ಎಡ್ರಸ್ ಗೊತ್ತಜ್ಜಿ ಪಪ್ಪ ಎಡ್ರಸ್ ಗೊತ್ತುಜ್ಜಿ ಬಲೆ ಬೊಕ ಎಂಚ ಮಗ ನಿಕ್ಕಾಯ ತಿಕ್ಕಿ ಬೊಕ ಎಂಚ ತಿಕ್ಕಿ ಫೇಸ್ಬುಕ್ ಉಡು ಪಪ್ಪ ఆయన ಹಿಡ್ದಸ್ಕೇನಾಗ ನಿನ್ನದು ಎಂದ ಎಲ್ಲಗಲೇಸಬಹುದು ಸರ್ಪ್ರೈಸ್ ಕೊಡ್ಪೆ ಅದ ಮುಟ ದಾಲಕ್ಕೆ ನಚ್ಚಿ ಬಂದೆ ಮೋಸ ಮಲ್ತೆ ಪಪ್ಪ ದಾದ ಬಾಲೆ ಉಂದು ಎಂಚ ತಿಕ್ಕಿಯ ಕೇಂಡ ಫೇಸ್ಬುಕ್ ಉಡು ఆయన ಎಡ್ರಾಸ್ ಕೇಂಡ ಗೊತ್ತುಜ್ಜಿ ದಾಯಿಂದ ಕೇಂಡ ಹೌದಾದನ ಸರ್ಪ್ರೈಸ್ ಮಗ ಕೊರಿಯತ್ತ ಮಗ ಏ ಸರ್ಪ್ರೈಸ್ ಬಲೆ ಈ ಫೇಸ್ಬುಕ್ ನಂಬುದು ಮಲ್ತತ್ತ ಪ್ರೀತಿ ಆ ಪ್ರೀತಿ ತಪ್ಪತ್ತು ಮಗ ಅಂಡ ಅವೇ ಫೇಸ್ಬುಕ್ ದ ಪ್ರೀತಿನ ನಂಬುದು ಈ ನಿನ್ನ ದೇಹನೇ ಕೊರ್ದು ಬಿಡಿಯತ್ತ ಮಗ ಅವು ತಪ್ಪು ಐಕಿ ಪಪ್ಪ ಯಾದ ಸೈಯರ ಬಲ್ಲಿ ಮಗ ಸೈಯರ ಬಲ್ಲಿ ದಾಯಿಂದ ಪಂಡ ನಿನ್ನ ಹಂಚಿನ ಎತ್ತೋ ಪೊಣ್ಣು ಜೋಕಲೆಗೆ ಈ ಸಂದೇಶ ಪೋಗೋಡು ಮಗ ಇಜ ಆನು ಜೋಕುಲು ಫೇಸ್ಬುಕ್ ಪೊನ್ನುಲೇನು ಮಂಗೆ ಮಲ್ತೊಂದು ಲೇರು ಪಂಪಿನ ಈ ಸಂದೇಶ ಪೋವಡು ಮಗ ಒಂಜಿ ರೀತಿ ಫೇಸ್ಬುಕ್ ಈ ಆನು ಜೋಕುಲು ಪೊನ್ನುಲೇನು ಇಂಚ ಮಂಗೆ ಮಲ್ತೇರಂದ ಕುಡೊಂಜಿ ಬುಡೆಟ್ ಆ ಪೊನ್ನುಲ್ನ ಅಕೌಂಟ್ ಕ್ರಿಯೇಟ್ ಮಲ್ಪುನ್ಗೆ ಅತ್ತಂದಂಡ ಪೊನ್ನುಲೆ ಅಕೌಂಟ್ ಕ್ರಿಯೇಟ್ ಮಲ್ತದು ಆನುಲೆಗ್ ಫ್ರೆಂಡ್ ರಿಕ್ವೆಸ್ಟ್ ಪನ್ಪುನ ಕೊರ್ಪುನಿಗೆ ಮಗ ಫ್ರೆಂಡ್ ರಿಕ್ವೆಸ್ಟ್ ಕೊರ್ದು ನಿಕ್ಯಾನು ವಿಡಿಯೋ ಕಾಲ್ ಮಲ್ಪುವೆ ಈ ದೇರ್ಪುಲ ಅಂದು ಪನ್ಪುನಿಗೆ ಮಗ ವಿಡಿಯೋ ಕಾಲ್ ಮಲ್ತಿ ಬೇಟಗೆ ಮಗುಲು ಫೋನು ದೇರ್ಪುನಿಗೆ ಐಟ್ ಬರ್ಚಾ ಒಂದು ನಮ್ಮತ್ತ ವಿಡಿಯೋ ತೋಜಾವನಿಗೆ ಮಗುಲು ತೂಪು ನಾವಿನ್ ರೆಕಾರ್ಡ್ ಮಲ್ತದು ಮಗುಲೆಗೆ ಕಡಪುರ್ದು ಕಾಸು ಕೊರು ಇಜಿಂದಂಡ ನಿನ್ನ ದೋಸ್ತಿನಗಳೊಟ್ಟಿಗೂ ನಿನ್ನ ಅಪ್ಪ ಮಗಳ ಕಡಪುಡುವೆ ಅಂದು ಪೋಡಿಪ ಒಂದು ಅಂದು ಬಾಲೆ ಇಂಚಿನ ಹೌದಾದ ನಾ ಫೇಸ್ಬುಕ್ ವಾಟ್ಸಪ್ ಸಾಮಾಜಿಕ ಜಾಲತಾಣಗಳು
ಇಂಚಾಪುರ ಮಂಗೆ ಮಲ್ಪೇರು ಪಣದು ಬರವುದಾಂತಿನ ಎಂಕ್ಲೆಗೆ ಈತು ಗೊತ್ತಾಪುಂಡು ಮಗ ನನ್ನ ಬರವಿಜ್ಜನ್ನ ನಿಗ್ಲೆಗದ ಬರವಿಜ್ಜನ್ನ ಎಂಕ್ಲೆಗೆ ಈತು ಗೊತ್ತಾಪುಂಡು ಮಗ ನನ್ನ ಬರವಿತ್ತಿನ ನಿಗ್ಲೆಗದ ಆಯ್ಗ ಅರ್ಥ ಆಪುಜಿ ಬಾಲೆ ಬಾಲೆ ನಿಜ ಮಾತ ಸಾಮಾಜಿಕ ಜಾಲತಾಣವನ್ನು ದುರುಪಯೋಗ ಮಲ್ಪನಾಗಲಿ ನಮ್ಮ ಶಿಕ್ಷೆ ಕೊರಡು ಬಾಲೆ ಶಿಕ್ಷೆ ಕೊರಡು ಏರಾಯ ನಮಕ್ಕಿಂತ ಅನ್ಯಾಯ ಮಲ್ತೇನ ಆಯಗೆ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊಡ್ದು ಕಾನೂನುದ ಪ್ರಕಾರ ಆಯ ಶಿಕ್ಷೆ ಅನುಭವಿಸದೆ ಆಯನ ನಿಕ್ ಮದಿಮೆ ಮಲ್ಪವೇ ಮಗ ಆತ ಎತ್ತಂದೆ ಏರ್ ಮತ ಇಂಚ ಪೊನ್ನುಲು ಆನುಲೇನು ಮಂಗೆ ಮಲ್ಪೇರ ಆನುಲು ಪೊನ್ನುಲೇನು ಮತ ಮಂಗೆ ಮಲ್ಪೇರ ಈ ಫೇಸ್ಬುಕ್ ವಾಟ್ಸಪ್ ಪಂಪಿನ ಸಾಮಾಜಿಕ ಜಾಲತಾಣಲೆಡು ಅಗಲೇ ಪುರ ನಮಗೋರ್ಪುನ ಕಂಪ್ಲೇಂಟ್ ದ ಶಿಕ್ಷೆ ಒಂಜಿ ಪಾಠ ಓಡು ಮಗ ವಲ ನಮ್ಮ ಪೋಯಿ ಪೊಲೀಸ್ ಸ್ಟೇಷನ್ಗೆ దింజి ఒలిపోయిని ఎత్తుడు అక్క సొగు కొడితి నుంచి ಬಾರಿ ಪೊರ್ಲುದ ಸಂದೇಶ ಸೋಷಿಯಲ್ ಮೀಡಿಯಾಡು ಆಪಿನಂಚಿನ ಅನಾಚಾರಲದ ಒಂಜಿ ಸಂದೇಶನ ಪತ್ತೊಂದು ನಮ್ಮ ಎದುರುಡು ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ನ ಕೊರ್ನಂಚಿನ ಪಲ್ಲವಿ ಕಾರ್ಕಳ ಈ ತಂಡದ ಕಲಾವಿದರಿಗೆ ಸೊಲ್ಮೇಲೇನು ಸಂದಾಯ ಮಲ್ತಂದುಲೆ ಎಂಕರ ಮಕ್ಕಳ ಪರ್ಫಾರ್ಮೆನ್ಸ್ ತುನಗ ಅವರ ನಮ್ಮ ಕರ್ನಾಟಕದ CMA ಇಡೆ ಬತ್ತದು ಅಂತೆಲ್ಲ ಕನಾಂಡು ಮಾಸ್ಟ್ರೆ ಅಲ್ಲೇ ನಡು ಟೂಲೇರಿ ಏನಿವೆ ಪಲ್ಲವಿ ಕಾರ್ಕಳ ತಂಡದ ಕಲಾವಿದರ ಅಕ್ಕನಕ್ಕನ ಪರಿಚಯನ ಅಕ್ಕಲಕ್ಕಲು ಮಲ್ತ ನೋಡೋದಕ್ಕೆ ಏನನ್ನುವೆ ಭವಾನಿ ಮಾಳ ರಾಜೇಂದ್ರ ಶಿವಪುರ ಸಂಚಿಟಿ ಪರಪ್ಪಾಡಿ ಜಗನ್ನಾಥ್ ಶೆಟ್ಟಿ ಕುಡ್ಲ ಚೇತನ್ ನೀರೆ. ಎಸ್ ಬಲೆ ಇತ್ತೆ ಈ ತಂಡದ ಪರ್ಫಾರ್ಮೆನ್ಸ್ ಎಂಚೆತ್ತನು ಐತ ಬಗ್ಗೆ ಅಭಿಪ್ರಾಯನ ಸುರುಕಾದಕ್ಕೇನಂದ್ರೆ ಶ್ರೀ ವಿಜಯಕುಮಾರ್ ಕೊಡಿಯಲಬೈಲ್ ಮೇರಡ. ನಮಸ್ಕಾರ. ಪಲ್ಲವಿ ತಂಡ ನಮಸ್ಕಾರ. ಅಭಿನಯ ಎಡ್ಡೆ ಐತನ ಅಮ್ಮೆ ಮಗಲು ಅಕ್ಲಿಗೆ ಜಾಸ್ತಿ ಸ್ಕೋಪ್ ಐತನ್ 2 ಜನಕ್ಲ ಎಡ್ಡೆ ಮಲ್ದಾರ ಎಡ್ಡೆ ಸಂದೇಶ ಐತಂಡು ಜಗ್ಗಣ್ಣನ ಒಂಚೂರು ಎಂಟ್ರಿ ಎಕ್ಸಿಟ್ ಒಂಜಿ ಚೂರು ಬಾಡಿ ಲ್ಯಾಂಗ್ವೇಜ್ ಅಂತ ಸರಿ ಮಾಡ್ತಾನೆ ಎಡ್ಡೆ ಮಲ್ದಾರ ಅಭಿನಯ ಎಡ್ಡೆ ಆತನ ಸರ್. ಗುಡ್ ಲಕ್. ಥ್ಯಾಂಕ್ ಯು. ಸೊಲ್ಮೇಲೆ ಕೊಡೆಯಲಬೈಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಪನ್ನೊಂದು ದಯಮಲ್ತದ ಇತ್ತದ ಅಭಿಪ್ರಾಯ ಕೊರಡು ಬಂದ ನನಗೆ ಏನಂದ್ರೆ ಸನ್ಮಾನ್ಯ ಗುರು ಕಿರಣ್ ಸರ್ ಇರಡ. ಪಲ್ಲವಿ ತಂಡದಗಳಿಗೆ ಸೊಲ್ಮೇಲು ಏಡಾತನ ಪರ್ಫಾರ್ಮೆನ್ಸ್ ఇంకా అమ్మ మగల్న మస్తు టచ్ అండి. సో ఇంక పొన్నన క్యారెక్టర్ తూన ఇంక లైట్ రాఘవేంద్ర ఎందులే ಮಜಾ ಬರುತ್ತಾడు ಇಂಕ ಅಂಚೆ ತೂನಾಗ ಅಂಚೆನೆ ತೋಜಂತದ್ದು ನಿಂಚ ಅಂದಾಂಡು ಒಂತ ಹೈಟ್ ಜಾಸ್ತಿ ಈ ಹೈಟ್ ಕೂಡ ಸಡನ್ మీరు జగన్ ಬಂದಾಗ ಒಂದು ಏನು ಸಡನ್ ಯಾರ ಗೆಸ್ಟ್ ಬರ್ತಾರ ಪೀರ CM ಮಿನಿ ಇಡೆ ಬರ್ತಾರ ನೀನು ನಾನು ಅಂತ ಹೈಟ್ ಆಗ್ತಾನೆ ಅಂತ ಪರ್ಫಾರ್ಮೆನ್ಸ್ ನಿಗಲ ಐ ಥಿಂಕ್ ಬೊಕ್ಕ ಲಾಸ್ಟ್ಗೆ ಪಾಸಿಟಿವ್ ನೋಟ್ ಎಡ್ಡೆ ಆಯ್ತಾನೆ. ಓಕೆ ಇಂಕಲ್ ಅಡೆನೇ ಬಿಡ್ರೆ ಬಲ್ಲಿ ಸ್ಯಾಡ್ ಆಲತ್ತು ಪಾಸಿಟಿವ್ ದೇತವನ್ನ ಬೇತಕ್ಲೆಗೆ ಆರೆ ಬಲ್ಲಿ ಅಂತ ಪನ್ಪಿನ ದಟ್ ವಾಸ್ ಎಡ್ಡೆ ಟ್ವಿಸ್ಟ್ ಅವು ಎಕ್ಸ್ಪೆಕ್ಟ್ ಮಲ್ಜಿ ಆ ಟ್ವಿಸ್ಟ್ ಎಡ್ಡೆ ವರ್ಕೌಟ್ ಆತನು ಪಾಸಿಟಿವ್ ಇರ್ತದೆ ಗುಡ್ ಟೈಮ್ ಮಾತ್ರ ಕಂಟ್ರೋಲ್ ಮಾಡಲಿ ಅದೇ. ಎಸ್ ಥ್ಯಾಂಕ್ ಯು ಗುರುಕಿರಣ್ ಸರ್. ಥ್ಯಾಂಕ್ ಯು ಇರ್ನ ಅಭಿಮಾನದ ಅಂಚನೆ ಇರ್ನ ಅನುಭವದ ಪಾತ್ರೆಗೂ ಸ್ವಲ್ಪ ಸಂದಾಯ ಮಲ್ತಂದಲೆ ನಮ್ಮೊಟ್ಟಿಗೆ ಅಭಿಪ್ರಾಯ ಪಂಡ್ರವಿಲ್ಲೇರು ಶ್ರೀ ದೇವದಾಸ್ ಕಾಪಿಕಾಡ್. ನಮಸ್ಕಾರ ಪಲ್ಲವಿ ತಂಡವು పోదు CM ಕಾಸ್ತಿ ತಂಡ್ರೆ ಬೆಲ್ಲಿತ್ತು ನೀರು ಅಭಿನಯ 2 ಜನ ಮಸ್ತ್ ಬಂಗವೈದಾರೆ ನಿಕಲ ಅಮ್ಮೆಲ ಮಗಲ್ಲ ಜೀವನೊಡ್ಲ ಬಂಗ ಬರ್ತಾರೆ 3 ಡೈಲಾಗ್ಡ್ಲ ಮಸ್ತ್ ಬಂಗವೈದಾರೆ ಒಂಜಿ ಪಾಕ ಡೈಲಾಗ್ ಇತ್ತನು ಐನು ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ದಾರೆ ಅಭಿನಂದನೆ ನಿಕ್ಲೆಗೆ ಐತೊಟ್ಟಿಗೂ ಮಾತ ಕಲಾವಿದರೆಲ್ಲ ಐಕ್ ಸಾಥ್ ಕೊಡ್ತಾರೆ. ಬೊಕ್ಕ ಸಾಮಾಜಿಕ ಜಾಲತಾಣ ಸೋಷಿಯಲ್ ಮೀಡಿಯಾಡು ಬರ್ಪಿನ ಒಂಜಿ ಘಟನೆನು ಪತ್ತೊಂದು ಈತ ಮಲ್ಲ ಒಂಜಿ 24 ನಿಮಿಷ ಅನ್ನ ಪೋತನು ಐನು ಬಾರಿ ಶೋಕು ಎಸ್ಟಾಬ್ಲಿಷ್ ಮಲ್ದಾರು ಒಂಜಿ ಜಾಗೃತಿನ ಮೂಡದಾರ ನನ್ನ ಅಂಚ ಮಲ್ತನು ಚೀರ್ಲ ಮೋನೆತು ಅಂದೆ ಏರ ಗುರ್ತಜ್ಜಂದಿನ ಎಡ ಅಂಚ ಆತ ಬೇಗ ಕನೆಕ್ಟ್ ಆವಚ್ಚಿ ಪಂಡದು ಒಂಜಿ ಸಂದೇಶ ಎಲ್ಲ ಬಾರಿ ಶೋಕ್ ಕೊಡ್ತಾರೆ. ಮಾತಾಡಿನ ಅಭಿನಯ ಎಲ್ಲ ಬಾರಿ ಲಾಯ್ಕ್ ಆತನು. ನಮ್ಮ CMಲು ಎಡ್ಡೆ ಕಾಸು ಕೊಡ್ದು ಎಡ್ಡೆ ನೆರಡೆ ತಿಂದು ಲಾಯ್ಕ್ ಮಲ್ದೇರು ಈರ ಅಕ್ಕಲ ಬಾರಿ ಶೋಕ್ ಆತನು ಮಾತಾಡ್ನಲ್ಲ ಅಭಿನಯ ಬಾರಿ ಶೋಕ್ ಆತನು. ನೆಕ್ಸ್ಟ್ಗೆ ನನ್ನಲ್ಲ ಒಂತೆ ಚಾಲೆಂಜ್ ಆಯ್ತು ಒಂದು ನನ್ನಲ್ಲ ಎಡ್ಡೆ ಮಲ್ಪರೆ ಪ್ರಯತ್ನ ಮಲ್ಪಲೆ ಬೊಕ್ಕ ಯಾನ್ ಫಸ್ಟ್ಗೆ ಪೊಣ್ಣು ಎನ್ನಿನಿ ಬೊಕ್ಕ ಪಂಡೇರ ಆ ಮೀಟಿ ಪುರ ಆವಡು ಎಡ್ಡೆ ಅಭಿನಯ ಮಾತಾಡ್ನಲ್ಲ
ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಪಂತು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಸ್ ವೇದಿಕೆ ವಿಧಿ ಬತ್ತು ಕಾರ್ಯಕ್ರಮವನ್ನು ಕೊರ್ದು ಮಾತೆಲ್ಲ ಮನಸ್ಸು ಗೆಂದಿನಂಚಿನ ಪಲ್ಲವಿ ಕಾರ್ಕಳದ ತಂಡದ ಮಾತ ಕಲಾವಿದರಿಗೆ ಮೀಕನ ಬರ್ಪಿನಂಚಿನ ಪಂತಗು ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆ. ಥ್ಯಾಂಕ್ ಯು. ಶುಭವಾಗಲಿ. ಬಂದುಲೆ ಈ ಲೇಸ್ಗೆ ಒತ್ತು ಸಹಕಾರ ಕೊಡ್ತೇವೆ ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, PA ಪ್ಲೈವುಡ್, ಅರುಣಾ ಮಸಾಲ ಅಂಚನೆ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್. ಈ ಕಾರ್ಯಕ್ರಮಡು ಪಾಲ್ಗೆತ್ತೊಂದಂಚಿನ ರಡ್ಡು ಜನ ತೀರ್ಪುಗಾರರ್ನಕ್ಲೆಗ್ ಮಲ್ಲ ಬಿನ್ನೆರೆಗ್ ಏನಿತ ಕಾರ್ಯಕ್ರಮಡು ನಿಕಲ ಮನಸ್ಸು ಗೆಂದಿನಂಚಿನ ಕಲಾ ತಂಡದ ಕಲಾವಿದರಿಗೆ ಮಾತೆರಡೆಲ್ಲ ಹೆಚ್ಚ ಈ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಿಕ್ಲೆಗ್ ಮೋಕೆದ ಸೊಲ್ಮೆಲಿನ ಸಂದಾಯ ಮಲ್ತದು ಏನಿತ ಸಂಚಿಕೆಯನ್ನು ಮುಕ್ತಾಯ ಮಲ್ತೊಂದಿಲ್ಲ ನಿಕ್ಲೆಗೆ ಮಾತು ಗೊತ್ತು ಪುಲಕನೆ ಈ ಸಂಚಿಕೆ ಕುಡೊಂಜಿ ಸಂಚಿಕೆಡು ಪಿರಾತು ಜನ ಕಲಾವಿದರು ಬತ್ತದು ನಿಕಲ ಮನಸ್ಸಿಗೆ ಗೆಂದೊಂದುಲ್ಲೇರಿ ಆತನಿಟ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ. ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಉಂದು ನಾಟಕ ಬಲೆ ಬುಲಿಪಾಲೆ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸ್ಗ್ ತೆರಣ ದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತುಡು ಸಾಕಾರ ಕೊಡ್ತಿನಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಅರುಣಾ ಮಸಾಲ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, ಅಕ್ಷಯ ಕಿಚನ್ ಅಡುಗೆ ಮನೆಯ ನೂತನ ಆಯಾಮ, ಅಕ್ಷಯ ಎಕ್ವಾಟೆಕ್ ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಪಂಪ್ವೆಲ್ ಮಂಗಳೂರು, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶೋರೂಮ್, ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM, ಸಿಟಾಡೆಲ್ ಡೆವಲಪರ್ಸ್, ಲಲಿತಾ ಜ್ಯುವೆಲರಿ.